How to take maal from Goa to Udupi. Yeah. Hi guys, welcome back to Kudanji vlog. Day 2 ಇನಿ ನಮ್ಮ ರಡ್ನೇ ದಿನ ಪಿದಡೊಂದುಲ್ಲ ತಿರ್ಗೇರೆ ಕರದ. Hi, good morning. Good morning. ವಡೆ ಬೇಗ ಜೇದ ಅಂತ ಸಾಕಾದಿತ್ತು ನನಗೆ. ಈಗ 4 ಗಂಟೆಗೆ. ಅಂಚ ಇಸೆ ಬೇಗ ಲಕ್ಕದ ಬಿದಾಡ್ದ ಗಂಟೆ ಸಂಜೆ ಎರಡು ಎರಡು ಗಂಟೆ ಪತ್ತರ ನನ್ನ ಪುರ ತಿರ್ಗದ ತಕ ಒಡೆ ಪುರ ಪೋರೆ ನಡೆ ಪುರ ಪೋಪ. ನಮ್ಮ ಇಸೆ ತಿಂಡಿ ತಿಂದ್ರೆ ಬೈದ ಬಾಯ್ಸ್. ಬಾಯ್ಸ್ ಪೂರ ತಿಂಡಿ. Good morning, good morning ಅಣ್ಣಿ. Very good morning. Good morning. Good morning all. Good morning guys. Good morning friends. Welcome to Goa. Good morning. ಗಂಟೆ ಗಂಟೆ ಪತ್ತು ಮುಕ್ಕಲೈನ ಅದು ಇಸೆನೆ ಇಂಚ. ಅದು ತಿಂಡಿ ಹೇಗೆ ಅಂತ ಗೊತ್ತಿಲ್ಲ. ಗ್ಲಾಸ್ ರಣಕೊಡಿ ಮರೋಡಿಯ ಮತ್ತೆ ವ್ಯಾಪಾರ ಏನಾಗ್ತದೆ? ಐತಿ ಬೊಕ್ಕ ಖಾಲಿ ದೀಪೇರು. ಆತೆ. ಅವಲ ಅರ್ಧ ಲೋಟೆ ಫುಲ್ಲತ್ ಬಳಸ್ದೀವನ ಉಲೇಲೆಪ್ಪನೆ. ಲಾಸ್ಟ್ ಡೇ ನಿಟ್ಟೂರ ಹುಲಿ. ಕೋಡೆ ಒರಿಯೇ ಊರಾಗಲಿ ಬರ್ತೇನೆ ಅವು ಗ್ರೇಟ್ ಕೋಡೆ. ಒಣಸ್ಲ ಮಲ್ಪಂದೆ. ಆಗಲೇ ಗೊತ್ತಿಪ್ಪುಡು ಸುಂಪಿನಗಲೇ ಗೊತ್ತಾಪುಡು ಏರ್ ಬರ್ತೇನೆ ಅವಳ ನಿಕ್ಲು ಪೂರ್ ಒಟ್ಟದ ಎಂಕ್ ಒರಿಯೇ ದೂರ ಬರ್ತಾರೆ ಅಂಚೆ ಏರ್ ಸುತ್ತ. ಒಲ್ಲ ಅಲ್ಲಲ್ಲ ಪಿಪ್ಪೆರ ರೂಟ್ ಪೂರ ಓ ಹೋಟೆಲ್ ಹೋದ ಓ ಹೋಟೆಲ್ ತಿನ್ಪದ ಮಾರೆ ಮಿತ್ ಬತ್ತುಗುಲ್ದ ಒಂಜಿ ಬಿಟ್ಟಿ ಪಾಡ್ಕನ ಊರುಡು ಎಲ್ಲೇ ತಿರ್ಗಂಡ್ ನಾನು ಸ್ವತಂತ್ರದಾಣಿ. ನಮ್ಮ ಈಚೆ ಡಾಲ್ಫಿನ್ ತೂರೆ ಪೋಂದುಲ್ಲ, ಡಾಲ್ಫಿನ್ ತೂರೆ ಪೋಂದುಲ್ಲ. ಡಾಲ್ಫಿನ್ ವಾಟರ್, ಡಾಲ್ಫಿನ್ ಒಂದು ಖಾಲಿ ವಾಟರ್. ಒಂದು ಖಾಲಿ ವಾಟರ್, ಡ್ರಿಂಕಿಂಗ್ ವಾಟರ್ ಅವು ಡಾಲ್ಫಿನ್ ವಾಟರ್. ವಾಟರ್ ತೂರೆ ಪೋಂದುಲ್ಲ. ತೂಕ ಸಿಕ್ಕುಂಡ ಡಾಲ್ಫಿನ್ ಸಿಕ್ಕುಂಡ ಇಜ್ಜ ನಸಿಪುಂಡ ತೂಕ. Bro, going in boat. Boat. 24 जने 24. अरे सारे रब बेडशीट पोस्ट. ಅದೇ ಯಾವ್ದು ಬುಡ್ದು ಪೋಯ್ ಮಾರೆ. ನಮ್ದೇ ಹಾಡಿ. ಏ ದೂರ ಹೊರಟಿದ್ರಿ. ಟೈಟಾನಿಕ್. ಮೀಯರೇಗ. ಟೈಟಾನಿಕ್. You are going Titanic. ಆ ಸೈಯೇರೆ ಆಯ್ ಡಿಪ್ರೆಷನ್ ಉಲ್ಲೆ ಅಂಚ ಸೈಯೇರೆ ಒಂದುಲ್ಲೆ. ಹಾ ಅವು ಚೂರು ಮಾರೆ ಯಾನು ಚೂರು ರೆಡಿ ಬಿದಂಡು ಬೋಟ್ ಬಿದಂಡಿಗೆ ಖಾಲಿ ಬೋರುಂಡ ಉಂಡತ ನಿಕ್ಕ ಆಯುಷ ಇತ್ತಿನೇ ಅನ್ನೊಂದು ಮುಳ್ಕಂಡ್ ನಾನು. ಅವು ಕೂತಾಯಿ ಕಲ್ಗೆ ಕಲ್ಗೆ ಕಲ್ಗೆ. ಅಂದು ಏ, ಉಂಡು ಮಾಡೋಣ. ಆ, ಆ, ಆಟೆ. ಹೇ, ಹೇ. ಏನು ಈತನೇ ಒಂದು ವೈದ್ಯಗೆ ತಂದ್ರೆ ಮತ್ತೆ ನಿಂಜ ಗೇರ್ ಚೇಂಜ್ ಅಲ್ಲಿ. ಅವು ನಮ್ಮ ಇಶೆ ಡಾಲ್ಫಿನ್ ತೋರೆ ಅರ್ಧ ತಾದಿ ಮುಟ್ಟ ಬೈದ. ನಾನು ಒಂದು ಡಾಲ್ಫಿನ್ ದಿಕ್ಕೊಂದಿಜ್ಜಿ ಮಾತ್ರ ನೋಡೋದಿಲ್ಲ. ಹಂಟಿಂಗ್ ಒಂದು ಡಾಲ್ಫಿನ್. ಡಾಲ್ಫಿನ್ ಹಂಟಿಂಗ್. ಪೂರ ಕ್ಯೂರಿಯಾಸಿಟಿ ಪೂರ. ಅಲ್ಲವರು ತೇದಿರ. ಅವು ತೋಜ್ಜಿನಿ. ಮದ್ಮೆ ಬೇಕ ಮತ್ತೆರಡು ಇಂಚೆನೆ. ಹಾ ಹಾ, ಕಬಡ್ಡಿ ಕಬಡ್ಡಿ ಟೀಮ್ ಆತು. भाई, इधर से आ जाओ. One batsman, two batsman, three, four, five. Uncle ಮೆರ್ನ ಪಾತ್ರಕ್ಕೆ ಡಾಲ್ಫಿನ್ ತಪ್ಪೇರಂತ ಪೋಯಿನಿ ಅಂಡ ಪೋತಿನ ಓಡೇಗ. ಐನ್ ಸರನ ಐನ್ ಸಲ ಬರ್ತದೆ. ಏನಾಳ್ತಿ ಒಂದೇ ಮಾಡ್ತೀನಿ. ನಮ್ಮ ಇಸೆ ಮುಲ್ತುರ್ದು ಪಿದಾಡಿಯ. ಡಾಲ್ಫಿನ್ ತೂಯರೆ ಪೋದಿತ್ತ. ಒಲ್ಲ ಬಂಗಡೆ ದುದು ಬತ್ತ. ಸನ್ನೆ ಸನ್ನೆ ಸನ್ನಿತ್, ಡಾಲ್ಫಿನ್ ತೂವರೆ ಬೋದು ಬಂಗಡೆ ದುದು. ಅಂಕಲ್ ಸಚಿನ್ ನೇರ್ ಬಂಡಿರ್ ಮೂಲು ಡಾಲ್ಫಿನ್ ತೂವರೆ ಬೇರೆ. ಡಾಲ್ಫಿನ್ ಮುಲ್ತ ಬಂಗಡೆ. ಅಲ್ತ ಡಾಲ್ಫಿನ್ ಮುಲ್ತ ಬಂಗಡೆ. ಅಂತೆ ಆತನಿ ಊರು ಪೈಲಾಟ್. ಎಂಕಲ್ ಯಾನ್ ಶರತ್ ಸಾಗರ್ ಬರೋ ಸುರು ಬೋಪಿನ ಎಂಕಲ್ ನಲ್ಲ ದುಂಬ. ಬೈದಿನ ನೆಕ್ಕಿ ಬಂಗಡೆ. ವೈನ್ ಶಾಪ್ ದಂಜಿ ಗುರ್ತುಂಡು ಆತಿ. ಡಾಲ್ಫಿನ್ ತೋಪ ಅಲ್ಲಿ ಡಾಲ್ಫಿನ್ ಬಿಟ್ಟು ಒಂದು ಭೂತ ಇಲ್ಲ ಇಜ್ಜಿ, ಖಾಲಿ ಬಂಗಡೆ ಬಿಟ್ಟು ಅವ್ರಿ ಮ್ಯಾಪ್ ಪಾಡ್ದು ನನ್ನ ತೂಳು. ಮ್ಯಾಪ್ ಪಾಡೊಂದುಲ್ಲೆರ್ ರಡ್ಡ್ ಜನ. ಹಾ, ಸಚಿನ್. ಮ್ಯಾಪ್ ಪಾಡ್ನೆ ವಾರು. ಐದು ಸಲ. ಐದು ಸಲ ಜೂಮ್ ಅಲ್ಲಿ ತೋಪಲೆ. ಬೋರ್ಡ್ ಯಾರು ನಮ್ಮ. ಆಕಾಶ ಇತ್ತು ಡಾಲ್ಫಿನ್ ಉಂಡದು. ಡಾಲ್ಫಿನ್ ನಾವು ಹೇಳಿದ್ದೇವೆ. ಅಂದು ಮಾರೆ ಕೋನ್ ಬೋಲ ಹೇಗೆ ಒಂದೇರಿಗೆ. Thank you bye. ನಾವೀಗ ಕೋಟೆಗೆ ಬಂದಿದ್ದೇವೆ. ಕೋಟೆಯಲ್ಲಿ ಎಂತ ನೋಡ್ಬೇಕು ಈಗ? ಎಂತ ಉಂಟು ಕೋಟೆಯಲ್ಲಿ? ರೇಸ್ ಮ್ಯಾಂಗೋಸ್ ಫೋರ್ಟ್. ನೆಟ್ ಆನ್ ನೆಟ್ ಆನ್ ಮಲ್ತಿ ಕೂಡ ಬರ್ಪಡತ್ತೆ ಐಕಾಯ್ ಪಾರ್ದಿತ್ತು ಭಯಂಕರಲ್ಲೇ. ನಾವೀಗ ಒಂದು ಅನ್ವೇಷಣೆಗೆ ಹೊರಟಿದ್ದೇವೆ. ಈಗ ಫೋರ್ಟ್ ನಲ್ಲಿ ಒಂದು ಭೂತ ಇದಂತೆ, ಅದನ್ನ ಮದುವೆ ಮಾಡುವಂತ ಎನ್ಸಿದೆ. ಎರಡನೇ. ಎರಡನೇ ತಂದೆ ಕರ್ನಾಟಕದ ಗೋವಾದಲ್ಲಿ ಒಂದು, ಈಗ ಇಲ್ಲಿ ಒಂದಂತ. ಕನ್ನಡ ಏನ ಸಾವಯ ತುಳುಟತೆ. ಅವು ಆಯ್ ರಾಜು ಶುರು ಮಾಡ್ತೀನಿ. ವರ್ಸಿ ಮಾರಿ ತೊತ್ಲು ಬಾಯ್ದೆ ಕನ್ನಡ ಮಾತಿರು ಕನ್ನಡ ಎಲ್ಲ ಬರ್ತದೆ. ಯೂಟ್ಯೂಬ್ ಚಾನಲ್ ಉಂಟು ದಲ ಒತ್ಲಾಯ್ಕ್. Death hole. This was ಇದ್ದರ್ದು ಎಣ್ಣೆ ಬಿಡ್ಪಿನ್ ಗಿಡಿ. ಅಂದ್ಯಾ? ಜೈಲ್. ಮಿತ್ತು ಬೈ ಚಾರದತ್ಯ ಸುತ್ತಿನಲ್ಲಿ ಸುತ್ತು ಬರ್ಬ. ಮೂಲಗನ್ನ ಪಾರ್ಟಿ ನೈಟ್ ಔಟ್ ಬರೋ ಮೂಲೆ ಒಂದಿತ್ತೀನಿ. ಹಾ ಬನ್ನೆತ್ತ ಸನ್ನಿ. ಆಯ್ ಬೇವರ್ಜಿ ತುಲೆ. ಒಂದು ಮೂಜಿನೊಟ್ಟಿಗೆ ತಿಂದೆ ಸಾಯ್ಬೇರು. ಅಂದ 1960. ಹಾಂ, ಶೂಟ್. ಆಯಿಲ್ ಪಾಡ್ವೇರಿ ಅವನ್ ಪತ್ತರಿ ಮುಲ್ತರಿ ಶೂಟ್ ಮಾಡ್ತಿರ್ತೀನಿ ನಾವು ಆತೆ. ಆಯನು ಐತಲೇ ಪಾಡ್ದು ಮಿತ್ರ ಬಾಂಬ್ ಪಡ್ಡ. ಎಣ್ಣೆ ಬಿಡ್ವಿ. ಎಣ್ಣೆ ಬಿಟ್ಟು ಒಂದು ಸಿಟಿ ಇಂಚೆ ಇತ್ತು ಪೂರ ಮಗತ್ತು ಮಗ. Saint George with the castle at the top. ಹಾಂ. ಒಂದು ಇಂಚಿನ ಅಲ್ಲೆಲ್ಲ ಉಂಟು ಈಗ ಕೋಡೆ ಬೈನಲ್ಲ. ಹಾಂ. ಹೌದಾ? ನಡೆದ ಇಸ್ವಿ 31 3. ಹಾಂ, ಉಂಡೆ ಗುಂಡು ಬುಂಡಾತು. ಇರು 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 ಕೊಡಿ. ಎದ್ದಾಗೆ ಎದ್ದಾಗೆ ಹೊಡಿಬೇಕು. ನನ್ನ ಮಕ್ಕಳ ಎಲ್ಲ ಹುಡುಗಿರ ನೀವು ನನ್ನ ಮಗನ. ಹೊಡಿತಾನಿಲ್ಲ ಮಗನೇ. ಹಾ, ಹೊಡಿಯ. ಅದನ್ನ ಬೆಂಕಿ ಬಟ್ಟೆ. ಬೆಂಕಿ ಬಟ್ಟೆ. ದನಿ ಅದೇ, ಸಾಗರ್ ಕೋಟೆ ನಾನು. ಮುಂದೆ. ಒಲ್ಪಾಟ್ನಿಗ್ಲಿ. ಮುತ್ತಲ ನಮ್ಮ ಉಡುಪಿ ಇರ್ತದ. ಆ ಧರ್ಮಸ್ಥಳ, ನಮ್ಮ ಉಡುಪಿ. ಆ? ವರ್ಮ ವರ್ಮ ನಾನು ಬಿದಾಡ್ ನೀನಿ ಹತ್ತು ದಿನ ಹತ್ತು ವರ್ಮ ಜನ ಒಲ್ಲೇರು. ಬರ್ಡ್ ಬರ್ಡ್. ಹಾ, ಬರ್ತಾರ ಬರ್ತಾರ. ಯಾಕಂದ್ರೆ ಶಾರು ಕೂಡ ಬರ್ಡ್. ಸಾಗರ್ ಕೋಟೆ ನಂದುಂಡವೆ. ಹಾ, ಸರಿ ಸರಿ. ಹಾ, ಸರಿ. ಕಮೆಂಟ್ ಮಾಡ್ಲಿ. ಅರ್ನರ್ ಬರ್ತೀರ್ ಅರ್ನ ಶೂಟ್ ಮಾಡ್ಲೆ. ಗಂಟೆ ಎಂಕಲ್ ಪಟ್ಟು ನೆಕ್ಕಲೇ ಪಟ್ಟದು ಜಾ ಆಮೆ ಪಟ್ಟದೆ. ಯಾವ ಜನ? ಹಾ, ಪಟ್ಟದ. ಕಡೆನ ಕಲ್ಲುಂಡಿಯ. ಹಾ, ರಾಜ್ಯ ಅಟಿಲ್ ಮಲ್ತದೆ. ದುಮ್ಮು ನೆಟ್ಟಿ ಅಟಿಲ್. ಕುಡು ಕುಡುತ ಚಟ್ನಿ. ಒಂದು ಅಡಿಟ್ಕೊಲ್ಲ ಒಂದು ತಂಪು ಗರಿಗೆ. ರಾಜ್ಯ. ಇದು ಸರ್, ಇದು 497ರಲ್ಲಿ ಸ್ಟಾರ್ಟ್ ಆಗಿದೆ ಸರ್. ನೋಡಿ, ಅಲ್ಲಿ ನೋಡ್ಕೊಂಬನ್ನಿ ನಾವು ಹೇಳಿದ್ದು. ಹಾ, ನೋಡಿದೆ ನೋಡಿದೆ ಸರ್. ನಿಮ್ಮ ಹೇಳಿಕೆ ಎಲ್ಲ. ಮತ್ತೆ ಹೇಳಿಕೆಯಲ್ಲಿ ಎಲ್ಲ ಸರ್ ಒಂದು ಡೀಟೇಲ್ಸ್ ಕಂಪ್ಲೀಟ್ ಗೊತ್ತಾಗ್ತದೆ. ಕೈಟ್ ಪೋಯಿ ಅಲ್ಲಿ ಉಲೆ ಇಪ್ಪುನದ ಮುಟ್ಲು. ಹಾ. ಎಂಟ್ರಿ ಬತ್ತು ಮಿತ್ತು ಬಾಯ. ಓ ಮೂರು ಬರ್ತೀನಿ. ಹಂಗೆ ಒಂದು ಮಾಡಿತ್ತಾನೆ. ಮೂಲೊಂದು ಓಪನ್ ಇತ್ತು ಎಂಕ್ಲು ಬರ್ನ ಕಾಂಪೌಂಡ್ ನಡ್ಕೊಂಡು ಬರ್ತೀವಿ. ಮೂರು ಸುತ್ತ ಇನ್ನೊಂದಾ? ಸಮಾಜ ಮ್ಯಾಪ್ ಮಿಸ್ಟೇಕ್. ಪುನಃ ನಮ್ಮ ಪುನಃ ಕೂಡ ಕೂಡ. ಕುಡ ಕುಡ. ಕನ್ನಡ ಬರ್ತದೆ ಪುನಃ ಓಡಿ ಬರ್ತದೆ. ಬೈಕಿಗೆ ಗೆತ್ತು ಬಣ್ಣ ಮಾತ್ರ ಎಂಕಲಿಗೆ ಇಜ್ಜಿದಲ್ಲ. ಇರಗೆ ಇಜ್ಜ. ಎಂಕಲೆ ಉಂಡು. ಆಂಡ್ ಫೋಟೋದ ಪೂರ ಸುತ್ತ ಬತ್ತದ ಆಂಡ್ ಕಿನ್ನೆ ಕಿನ್ನೆ ಫೋಟೋ ರಪ ರಪ ಉಂಟು. ಇದು ಚರ್ಚ್ ಪೋಂದುಲ್ಲ ಇನ್ನು ಐತಾರತ್ತೆ ಅಂಚಾದು ಐತಾರ ಪೂಜೆ ಪುಣ್. ಹಾ, ಹೆಂಗನ ದಾಪ ಬೆಟ್ಟು. ಓಪನ್ ಆಯ್ತು. ಹೌದಾ? Can ಪಂಡ. ಖಾಲಿ ಬೀಚ್ಗೆ ಸುತ್ತ ಬರ್ಪಿನ ಮರ ಹೆಂಗಲ್ ಒಂಜಿ ಬೀಚ್ ಅನಿಸೆ ಕೂಡ ಒಂಜಿ ಬೀಚ್. Beach beach. Beaches and beaches. ಒಂದ್ಲೆ ನಂಚಿ ಬಾಮೆ. ನಿಂಡ ಆಪಜಿ ಒಂಜಿ ಬೊಟ್ಟ ತಾಗೆರಜ್ಜಿ ಕಾಯಿ ಕಾರ್. ನೀರಿಡು ಬಲೆ ಮೇಲೆ ನಡ್ತದೆ. ಗಲೀಜ್ ನೀರು ಆರ ಅಲ್ಲಿ ಘಾಟಿ ಕುಲ್ಲೆ. ಆತೆ. ಒಂದೇ ಒಂದೇ ಒಂದು ಅಂಶ. ಲಕ್ಲೆ ಬರಟಿ ಅಂತಲೇ. ಬರಡು. Wide angle drop. ನಂಗೆ ಚಟ್ಟಿಗೆ ಪಂಚವನ್. ಇಂಚ. ನಿಂಗಲ್ಲ. ಇಡೀ ಗೋವಾದ. ಓದಿತ್ತ ನಾವು ಮೀನು. ಮೈಲೆ ಗ್ಯಾಮ್ಲಿಸ್ ಮಲ್ಪರಂಡ. ನೆಕ್ಸ್ಟ್ ಪೋತು ಜಗ ಕೋದಿತ್ತು ಅಲ್ಲಿ ಮೀನು ಮಾತ್ರ. ಮೀನು, ಬಂಗಡೆ ಸಿಕ್ಕಿ. ಬಂಗಡೆ. ಓಪನರ್ ಶರತನ ಮದ್ಮೆ ದೊಂಪು ಬೈಕ್ ಪೂರ ವಾಪಸ್ ಕೊರೊಂದಿಲ್ಲ ನನ್ನ ಪಿದ್ದಾಡ್ನು ಇಲ್ಲಾಗ. ಫೈರ್ ಇಂಜಿನ್ ರಡ್ಡು ಬೋಂಡು ಮಾರ. ಅಯ್ಯಪ್ಪ. ಏನ ಬೇ ಏನ? म्हापसा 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 ಸೈಡ್. ಅಲೆಮ್ಮೆನಟ್ಟೆ ಕೊಲ್ಲೆ. ರೈಲ್ವೆ ಸ್ಟೇಷನ್ ಬತ್ತ. ಬತ್ತ ಆಯ್ತಾ ಊರು ಬಿದ್ದಾಡ್ನಿ. ಊರು, ಬ್ಯಾಕ್ ಟು ಊರು. ಮುಲ್ತಪುರ ನನ್ನ ಮೂಲ ಪುರಿ. ಪುರೆ ಸುಜಿ. ನನ್ನ ಊರುಡೆ ತುಕ್ಕ ನಾನು ನನ್ನ ನಾನು ತಿಕ್ಕ ಒಲ್ಪಾಡ ಪೋನಾಗ. ಹಾ, ಏನಾಗೆ ಪೊನ್ನಲ್ಪುರ ಪೇರ್ ಬಣ್ಣೆ ರಾಜುವಾ ರಾಜು ಅಣ್ಣ. I am a good guy. ಓಲ್ ಪೋಪಿಂತಲು. ಒಲ್ಲೇರಾ ನನ್ನಲ್ಲಿ ನಮ್ಮ ಮೂಲೆ ಉಲ್ಲ. ಟ್ರೈನ್ ಎದಾಗ ಅಂದ್ ಗೊತ್ತುಜ್ಜಿ. ಡಿಲೇ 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 ಅಂದ್ ಬರೋದುಂಡು. ಏತ್ ಗಂಟೆ ಬರ್ಪುಂಡ, ಮೂಲೆ ಬಾಕಿ ಅಪ್ಪನ ಗೊತ್ತುಜ್ಜಿ. ಬಾಕಿ ಅಣ್ಣ ನಮ್ಮ ಎರಡು ದಿನ ಕುಲ್ದೆ ಪೋಯಿ. ಗಡ್ಡದ ಐತಲ್ಲ. ಜಸೊಂದಿದ್ದೀನಿ. ರಘುರಾಮ್ ಸಿಂಧೆ ಅಂದೆ, ರಘುರಾಮ್ ಸಿಂಧೆ. How to take mall from Goa to Udupi? Yeah. Get inside your pant. Pant. Sagar teachers pant. Yeah. Hmm. Okay. Actually, this is the first time, but we are leaving last time. ಹಾ, ಯಾ, ಬನ್ನಿ ಬನ್ನಿ ಬಂಡೆ ಮಾರೆ. Yeah, train has came. Train has arrived. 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 Bye bye Goa. Full heavy train. ಏನ ಕಿರಣ, how we travel ಅದೇ ಮೊಯ್ಲಿ ಫುಲ್ ರಶ್. ಪಾಡ್ರಿ ಕಂಡಪಟ್ಟೆ ಜನ. ಕಂಡಪಟ್ಟೆ ಜನ ಎಂಕಲ್. ಕೆಲವು ಪೆಟ್ಟು. ಉಡುಪಿಗೆ ರೀಚ್ ಆಯ. ನನ್ನ ಇಲ್ಲ. ನಿಟ್ಟುರ್ದ ಪಿಲಿನ್ ಬಿಡ್ರಿ ಉಂಟದಯ. ಅಲ್ಲಿ ಪೋಪಿಗೆ ಬಸ್ ಬಸ್ ಟ್ರೈನ್ ಇಟ್ಟರು ಉಂಟದಿದ್ದೀರಾ. ಅದೇ ಟ್ರೈನ್ ಇದೆಯಾ ಅಷ್ಟೇ. ಆಗಲ್ಲ, ಹಳ್ಳಿ ಅದ. ಹಾ. ಗಿರಿಗುಂಡು ಟ್ರೈನ್. ಗೀರಿಗುಂಡು ಆಯನ್ ಬಿಡ್ದಿಸೆ. ಬಾಯ್ ಬಾಯ್ ನಮ್ಮ ಮಹಿಳೆಯರೇನು ಪುರ ಬುಡಿ. ಬಾಯ್ ಬಾಯ್ಸ್. ಬಾಯ್. ಅರ್ನ ಇಲ್ಲ ಸ್ವಗ್ರಹದಲ್ಲಿ ಬಿಟ್ಟಿದ್ದೇವೆ ಈಗ. ನನ್ನ ಎಂಕಲ್ ಇಲ್ಲ ಪಾಪ. ಬಾಯ್ ಬಾಯ್. ಹಾಂ, ಬಾಯ್ ಗಾಯ್ಸ್. ಒಂದು ವ್ಲಾಗ್ ಮೂಲೆ ಎಂಡ್ ಮಲ್ಪುಗ. ಪಕ್ಕ ನೆಕ್ಸ್ಟ್ ವ್ಲಾಗ್ ಒಲ್ಪ ಪಾಲ್ ಸಿಕ್ಕುಗ. ಬಾಯ್ ಬಾಯ್. ಹಾಂ, ಜಾರ್.